Hi guys, welcome back to my YouTube channel. ನಿಕ್ಕ ಒಂಜಿ ಕೇನ್ಕಿ ಸಾಕಾಜ್ಜ ಮಾರೆ ಯಾನಿತ್ತೆ ದೂರ ಬಿದ್ದಾರ್ದ ಮಂಡ ರಕ್ಷಕ ನಡುವರ ಪೋಡು ಕಾಡು ಸ್ವಲ್ಪ ಪಾತೆಂಡು ಅಂಚ ಅಲ್ಪರ್ದು ಸೀದಾ ಒಂಜಿ ಫೋಟೋ ಫ್ರೇಮ್ ಅಂತಾರೆ ಕೊಟ್ಟೆ ಅಂದ ಮರ ಅಂಚ ಯಾನು ಬೆದ್ರಾಗ್ ಪೋಡು ಬೆದ್ರಾಗ್ ಪಂಡ ಪೇಪರ್ ಮಿಲ್ದಾಡೆ ಪೋಡು ಯಾನು ಅಲ್ಪ ಶಾಪ್ ಉಂಡು ಒಂಜಿ ಯಾನು ಏಪಲ್ ಅಲ್ಪನೆ ಫೋಟೋ ಮಲ್ಪವನು ಕಮಿಷನ್ ಗಿರಾಕಿ ಅಂಚ ಇನ್ನು ಯಾನು ಪೋದೆ ಕನಕ ಬಂದು ಪೋಂದುಲ್ಲೆ ಆಯ್ತು ಮೀಶೋದ ಪಾರ್ಸೆಲ್ ಮಾತ ಉಂಟು ರಾಯ್ಡ್ ಅಂಚ ಐನ್ ಮಾತ ಕನವಡು ನಿಕ್ಲೆ ತೂಪವೆ ದಾದ ಪಾರ್ಸೆಲ್ ಎಂದು ಫಸ್ಟ್ ಸರಿ ನೀತೆ ಫೋಟೋ ಪೂರ ರೆಡಿ ಆಯ್ತನ್ಗೆ ಅಂಚೈತೆ ಬೆದ್ರಾಗ ಪೋಯಿ ನಮ್ಮ ಮಗಳು ಮತ್ತೆ ಪೋಯ್ ಸಕ್ಕತ್ತುಂಡು ಈ ಫೋಟೋ ಎಂಚ ಉಂಟು ಕಮೆಂಟ್ ಮನ್ಪ್ಲೆ ಮೂನೆಗ್ ಮೇಕಪ್ ಮಂತಿನ ಮಲ್ಲೇಜ್ ಯಾನ್ ಮನಸ್ಸಿಗೆ ಏಪಲ ಮೇಕಪ್ ಮಂತೂಜ್ ಡೈಲಾಗ್ ಕ್ವಶನ್ ಕಂಫರ್ಟ್ ಬಾರ್ದೀತೆ ಅತ್ತೆಂಟ ದಾದ ಮನ್ಪುನು